ನಮಸ್ತೆ ಎನ್ನ ಪುದರ್ ಮಲ್ಲಿಕಾ ಯಾನಿನಿ ಎನ್ನ ಒಂಚಿ ಪರಿಚಯದ ವಿಡಿಯೋ ಮಲ್ಪೊಡುಂದುಲ್ಲೆ ಐಕೆ ನೀನಿ ವಿಡಿಯೋ ಮಲ್ತಿನಿಂದು ಬೊಕ ಎನ್ನ ಊರು ಶಿರ್ವ ಪಂಜಿಮಾರ್ ಎನ್ನ ಅಮ್ಮನ ಊರುಂದು ಶಿರ್ವ ಪಂಜಿಮಾರ್ ಬೊಕ ಎನ್ನ ಪುಪ್ಪನ ಊರು ಬೊಂಬರಬೆಟ್ಟು ಹಿರಿಯಡ್ಕ ಎನ್ನ ಹಸ್ಬೆಂಡ್ನ ಊರು ಎಲ್ಲೂರು ದೈಟೆ ಮಾಣಿಯೂರು ಬೊಕ ಎಂಕು ಒರಿಮಗೆ ಯೂಟ್ಯೂಬ್ ಮಲ್ದಿನ ಎನ್ನ ಉದ್ದೇಶದಾದಂತ ಪಂಪೆ ಎಂಕ್ ಕುಕ್ಕಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಇಂಟ್ರೆಸ್ಟ್ ಇತ್ತಿನಿಟ್ಟ ಹೆಸರದೇನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪೊಡು ಪಂದೆ ಮಸ್ತ್ ಸಮಯದಿಂಚಿ ಎನ್ನೊಂದಿತ್ತೆ ಆಂಡ ಲೈಕ್ ಟೈಮ್ ಬರೋಡಿತ್ತು ಅಂಚದ್ದು ಇತ್ತೆ ಎನ್ನ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪ ಟೈಮ್ ಬೈದುಂಡು ಜನ ಚಾನಲ್ ಓಪನ್ ಮಲ್ದಿನಿ ಬೊಕ ಎನ್ನ ಇಂಟ್ರೆಸ್ಟ್ ತೂದು ಎಂಕ್ ಜೋಕುಲು ಮಸ್ತ್ ಸಪೋರ್ಟ್ ಮಲ್ತೀರು ಎನ್ನ ಅಕ್ಕನ ಜೋಕುಲು ಎನ್ನ ಮಗೆ ಪೂರ ಸಪೋರ್ಟ್ ಮಲ್ದಿತ್ತೇರು ಚಾನಲ್ ಓಪನ್ ಮಲ್ಪಲೆ ಬಂದು ಅಂಚೆ ಎನ್ನದೆ ಅನ್ನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ದಿನಿ ಎನ್ನ ಫ್ಯಾಮಿಲಿದ ಸಪೋರ್ಟ್ ಮಸ್ತ್ ಉಂಡು ಫ್ಯಾಮಿಲಿ ಮೆಂಬರ್ಸ್ ಪೂರ ಈ ಯೂಟ್ಯೂಬ್ ಚಾನಲ್ ಮಲ್ಪುಲ ಬಂದು ಸಪೋರ್ಟ್ ಮಲ್ದಿತ್ತೇರು ಅಂಚದ ಎಂಕ್ ಮಸ್ತ್ ಎಡ್ಡೆ ಎಂಕ್ ಏರ್ಪಲ ನಮ್ಮ ಫ್ಯಾಮಿಲಿ ಅಷ್ಟು ಸಪೋರ್ಟ್ ಮಲ್ಪೊಡು ನಮಕ್ ಎನ್ನ ಫ್ಯಾಮಿಲಿ ಎಂಕ್ ಸಪೋರ್ಟ್ ಮಲ್ತೊಂದಿತ್ತೇರು ಅಂಚದ ಯಾನ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ದಿನಿ ಯಾನ್ ನೆಡ್ದುಂಬುದಲ್ಲ ಕ್ಯಾಮ್ರಾ ಜಾಸ್ತಿ ಫೇಸ್ ಮಲ್ದಿಚ್ಚಿ ಕ್ಯಾಮ್ರಾ ಫೇಸ್ ಮಲ್ಪಂದೆ ಒಂದು ಯಾನ್ ಮಲ್ತಿನ ವಿಡಿಯೋಡೇನೆಲ್ಲ ಮಿಸ್ಟೇಕ್ ಇಪ್ಪು ವಿವರ್ಸ್ ನಗಲೆಗ್ ಸಬ್ಸ್ಕ್ರೈಬ್ ಮಲ್ದಿನಕಲಿ ಮಾತೆರೆಗ್ಲ ಥ್ಯಾಂಕ್ಸ್ ನಿಗಲ ಸಪೋರ್ಟ್ ಇತ್ತಿನೆಟ್ಟು ಆಪುಂಡು ಫ್ಯಾಮಿಲಿದ ಎಂಚ ಸಪೋರ್ಟ್ ಉಂಡ ಅಂಚನೆ ನಿಗಲ್ನಾಲ ಎಂಕ್ ಸಪೋರ್ಟ್ ಮಸ್ತ್ ಬೋಡು ಅಂಚಾದ ನಿಗಲ ಸಪೋರ್ಟ್ ಇತ್ತಿನೆಡ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಸಬ್ಸ್ಕ್ರೈಬರ್ ಆವೊಂದುಲ್ಲೆರ್ ಅಂಚಾದ ಎಂಕ್ ಮಸ್ತ್ ಖುಷಿ ಯಾನ್ ನಿಗಲಿಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಊರುಡುಲ್ಲೆ ಯಾನ್ ಇಪ್ಪುನು ಬೊಂಬೈಡ್ ಬೈಂದರ್ಡ್ ಇಪ್ಪುನು ಯಾನ್ ಅಂಚದ ಇತ್ತೆನ್ನೊಂಚೂರು ಹೆಲ್ತ್ ಸರಿ ಇತ್ತಜಿ ಅದಕ್ಕೋಸ್ಕರ ನಾನು ಊರಿಗೆ ಹೋಗಿದ್ದೀನಿ ಇತ್ತೆನ್ನು ವೀಡಿಯೋಸ್ ಪಾಡ್ನುಲ ಊರುಡೆ ಪೂರ ವಿಡಿಯೋ ಪಾಡೊಂದುಲ್ಲೆ ಅಂಚಾದ ಎಂಕ್ ಮಸ್ತ್ ನಿಕುಲ್ ಸಪೋರ್ಟ್ ಮಲ್ಪೊಡು ಬಂದು ಅನ್ನಿಗಲ್ಡ ಕೇನೊಂದುಲ್ಲೆ ನಾವು ವಿಡಿಯೋ ಪಿದೇಡ್ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಎನ್ನ ಇಲ್ಲಡಿತೆ ಮಸ್ತ್ ಜನ ಉಲ್ಲೆರ್ ಅವಂತೆ ಶಬ್ದ ಜಾಸ್ತಿ ಕೇನುಂಡು ಪಂದೆ ಪಿದೇಡ್ ಬರ್ತದೆ ವಿಡಿಯೋ ಮಲ್ತೊಂದಿಪ್ಪುನು ಮಿಸ್ಟೇಕ್ಸ್ ಇಪ್ಪು ಬೊಕ ಮಾತೆರೆಗ್ಲ ಧನ್ಯವಾದ.